ಎಂಕುಲು ಇನಿ ಸುಲ್ತಾನ್ ಬತ್ತೇರಿ ಬೈದ ಕೂಡ ತುಲೆ ಅರ್ಮಾನ್ ಬೊಕ ಅರ್ಮಾನ್ ಮಮ್ಮಿಲ ಒಟ್ಟಿಗೆ ಉಲ್ಲೆರ್. ಎಂಕುಲು ಇನಿ ಒಂಜಿ ಬೋಟ್ ರೈಡ್ ಮನ್ಪೊಡು ಪಂದ್ ಸುಲ್ತಾನ್ ಬತ್ತೇರಿ ಹಿಡಿದು ತಣ್ಣೀರ್ ಬಾವಿಗ್ ಬೊಕ ತಣ್ಣೀರ್ ಬಾವಿ ಬೀಚಿಗ್ ಒಂಜಿ ಪೋತಂತ ಟೈಮ್ ಪಾಸ್ ಮನ್ಪೊಡು ಅರ್ಮಾನ್ ಇಲ್ಲಡ್ ಬೋರ್ ಆವೊಂದುಂಡು. ಬೊಕ ನನ ಒಂತೆ ದಿನಟ್ ಶಾಲೆ ಸ್ಟಾರ್ಟ್ ಆಪುಂಡು ಐಕ್ ಪೋವೊಂದುಲ್ಲೆ ಎಂಕ್ ಓಡಲ ಪೋತುಜಿ ಈ ಸರ್ತಿ ಒಂಜಿಟ್ ಗಮ್ಮತ್ ಎನನ್ ತಿರ್ಗಜ್ಜೆರ್ ಉಲ್ಲ ಅಂದ್ ಅಂಚ ಒಂಜಿ ತಿರ್ಗುಗ ಬತ್ತಿನಿ. ತೂಕ ಎಂಚ ಆಪುಂಡು ಬೋಟ್ ರೈಡ್ ಎಂಕುಲು ಫಸ್ಟ್ ಟೈಮ್ ಪೋವೊಂದುಲ್ಲ. ಲಾಸ್ಟ್ ಟೈಮ್ ಎಂಕ್ ಸುಲ್ತಾನ್ ಬತ್ತೇರಿ ಬತ್ತಿತ್ತ ಬಟ್ ಬೇತೆ ಪ್ಲೇಸ್ ಪೂರ ತಿರ್ಗಿ ಅಲ್ಪ ಆಂಡ ಬೋಟ್ ರೈಡ್ ಪೋತುಜಿ. ಸೊ ಟಿಕೆಟ್ ದೆತ್ತುದಾಂಡ್ ಪೂರೈಕ್ಲ 10 10 ರೂಪಾಯಿ. ಎಲ್ಲೆ ಜೋಕ್ಲೆಗ್ ಟಿಕೆಟ್ ಇಜ್ಜಿ 7 ವರ್ಷ ತಿರ್ತಾಂಡ ಅರ್ಮಾನಿಗೆ 7 ಜಾತು ಅಂಚಾದ್ ಟಿಕೆಟ್ ಉಂಡು. ಸೊ ಬಲ್ಲೆ ಒಂಜಿ ಬೋಟ್ ರೈಡ್ ತೂಕ ಎಂಕುಲು ತಣ್ಣೀರ್ ಬಾವಿಗ್ ಪೋವೊಂದುಲ್ಲ. ತೂಕ ಎಂಕಲ್ಲ ಪೋತುಜ ಈ ಸೈಡ್ ಇರ್ದು ಫಸ್ಟ್ ಟೈಮ್ ಪೋವೊಂದುಲ್ಲ ಬೋಟ್ ಇಂಚಿ ಇರ್ದು ತಣ್ಣೀರ್ ಬಾವಿಗ್. ತೂಕ ಅರ್ಮಾನ್ ಬಾರಿ ಖುಷಿಟ್ ಉಲ್ಲೆ ಬೋಟ್ ಪೋವೊಂದುಲ್ಲ ಅಂದ್. ಎಂಕುಲು ಲೋಕಲ್ ದೂರಡ್ ತೂದು ಪೋವೊಂದಿತ್ತ ಈ ಸರ್ತಿ ಬೋಟ್ ಕುಲ್ಲು ಮನಸಾಂಡ್ ತೂಕ ಎಂಚ ಆಪುಂಡು ಪಂದ್. ಅರ್ಮಾನ್ ಬಾರಿ ಖುಷಿಟ್ ಉಲ್ಲೆ ಇನಿ ಬೋಟ್ ಫಸ್ಟ್ ಟೈಮ್ ಕುಲ್ಲೊಂದುಲ್ಲೆ. ಉಂದೆರ್ದ್ ದುಂಬು ನೆಟೆ ಓಲ್ಲ ಅಂಚ ಬೋಟ್ ರೈಡ್ ಇತ್ತಿಜಿ ಅಂಚ ಇನಿ ಬಾರಿ ಖುಷಿಟ್ ಉಲ್ಲೆ. ಐಕ್ ಸರ್ಪ್ರೈಸ್ ಕೊರ್ತ ಓಡೆ ಪೋಪಿನಿ ಇಂದಲ ಪಂತುಜಿ ಇಲ್ಲರ್ದ್ ಸೀದಾ ಒಂಜಿ ಲೆಕೊಂದು ಬತ್ತಿನಿ ಜಸ್ಟ್ ಒಂಜಿ ರೌಂಡ್ ಪೋಯಿ ಪಂದ್ ಬಾರಿ ಖುಷಿಟ್ ಉಲ್ಲೆ. ಅತ್ಲೆ ಬೋಟ್ ಬಾರಿ ನೀಟ್ ಆತುಂಡು ಬಾರಿ ಖುಷಿ ಆಂಡ್ ಬೋಟ್ ತೂನಗ ಶೋಕ್ ಮೈಂಟೈನ್ ಮಲ್ತೆರ್. ಇತ್ತೆ ಖಾಲಿ ಉಂಡು ಜನ ಬನ್ನಟ ಕಾತೊಂದುಲ್ಲೆರ್ ಜನ ಬತ್ತಿ ಕೂಡ್ಲೆ ನಮ ಪಿದಡುಂಡು. ಸೊ ಬೋಟ್ ಬಾರಿ ಶೋಕ್ ಉಂಡು ಬಾರಿ ಖುಷಿ ಆಂಡ್. ಎಂಕ್ಲೆಗ್ ಎದುರು ಕುಲ್ಲೆರ್ಲ ಇತ್ತೆ ಪರ್ಮಿಷನ್ ತಿಕ್ಕುಂಡು ಕೇನ್ನಗ ಪಂಡೆರ್ ಎದುರು ಪೋದು ಕುಲ್ಲೆ ಅಂದ್ ಎಡ್ಡೆ ವ್ಯೂ ಉಂಡು ಪಂದ್ ಎದುರು ಪೋವೊಂದುಲ್ಲ. ಎದುರು ಒಂತೆ ದೊಂಬು ಉಂಡು ಅಂಚ ಎಂತ ಪಿರವು ಕುಲ್ಲೊಂದ ಇದು ನಮ್ಮ ಸೈಡ್ ಒಂಜಿ ಎದುರು ಪೋದು ಶೋಕ್ ಪಿದಯಿ ಪೋದು ಕುಲ್ಲುಗ ಎದುರುಡು ತೂಲೆ ಬಾರಿ ಶೋಕ್ ಉಂಡು ಟೈಟಾನಿಕ್ ಲೆಕ ಎದುರುಡು ಉಂತೊಲಿ ಬಾರಿ ಶೋಕ್ ಉಂಡು. ಅಂಚ ಎಂಕುಲು ಒಂಜಿ ಎದುರು ಪೋದು ಉಂತುಗ ಕುಲ್ಲುಗ ಅಂದುಲ್ಲೆ ಒಂತೆ ದೊಂಬು ಉಂಡು ಅಂಚಾದ್ ಉಂತೆರೆ ಅಂತ ಉಂತುನ ಪ್ಲಾನ್ ಇಜ್ಜಿ. ಬಾರಿ ಶೋಕ್ ಅರೇಂಜ್ ಮಲ್ದೆರ್ ಬೋಟುನು. ಸೊ ಬರ್ಪಿನ ಟೂರಿಸ್ಟ್ ನಕ್ಲೆಗ್ ಬಾರಿ ಶೋಕ್ ಉಂಡು. ಒಂಜಿ ಬೋಟ್ ರೈಡ್ ಮಲ್ತಿರ್ದು ತಣ್ಣೀರ್ ಬಾವಿ ಮುಟ ಬಾರಿ ಶೋಕ್ ಉಂಡು ಬೋಟ್ ತೂಲೆ. ಡ್ರೈವರ್ ನಕುಲು ಉಲ್ಲೆರ್ ಕಂಡಕ್ಟರ್ ಉಲ್ಲೆರ್. ಎಂಕ್ಲೆಗ್ ಕುಲ್ಲೆರೆ ಅಂತ್ ಪರ್ಮಿಷನ್ ಕೊರಿಯೆರ್ ಎದುರು ಪೋದು ಕುಲ್ಲೆ ಬಾರಿ ಶೋಕ್ ಉಂಡು ಅಂದ್. ಸೊ ಸೀಟಿಂಗ್ ಅರೇಂಜ್ಮೆಂಟ್ ಬಾರಿ ಶೋಕ್ ಉಂಡು. ಮುಲ್ತುರ್ದು ಸೀದಾ ತಣ್ಣೀರ್ ಬಾವಿ ಕ್ರಾಸ್ ಮನ್ಪುನು ಒಂಜಿ ಬೀಚ್ ಪೋದು ಒಂಜಿ ರೌಂಡ್ ಒಂತೆ ಗೊಬ್ಬುದು ಬರ್ಪಿನಿ. ಸೊ ಉಂದು ಎಂಕಲ್ನ ಪ್ಲಾನ್ ಇನಿದ. ಎಂಕುಲು ಬತ್ತೆರ್ ಎಂಕಲ್ನ ಜನ ಇಲ್ಲಿ ಅರ್ಮಾನ್ಲ ಅರ್ಮಾನ್ ಬಾರಿ ಶೋಕ್ ಉಲ್ಲೆರ್. ಎನ್ನ ಒಂಜಿ ಹೆಲ್ಮೆಟ್ ಪತೊಂದು ಕುಲ್ದೆರ್ ಜಾರ್ದ್ ಪೂರ್ಣ ದಿಕ್ಕಂದ್ ನೆಟ್ ಜಾಗ್ರತೆಡ್ ಪತೊಂದೆರ್. ತೂಲೆ ಬಾರಿ ಶೋಕುದ ಒಂಜಿ ವ್ಯೂ ನೆಟ್ ಇರ್ದು ನಮ್ಮ ಸುಲ್ತಾನ್ ಬತ್ತೇರಿದ. ಸೊ ಎಂಕುಲು ಇನಿ ಈ ಸೈಡ್ ಇರ್ದು ಆ ಸೈಡ್ ಪೋವೊಡು ಫಸ್ಟ್ ಟೈಮ್ ಬೋಟ್ ಕ್ರಾಸ್ ಮಂತೊಂದುಲ್ಲ. ಇತ್ತೆ ಬೋಟ್ ಪುದರ್ನೆಟ್ ಉಂಡು ತೂಲೆ ಜನ ಪೂರ ಫುಲ್ ಆವೊಂದುಲ್ಲೆರ್. ಎದುರುಡ್ಲ ಜನ ಬತ್ತ್ ಕುಲ್ಲೆರ್ ಸೆಲ್ಫಿ ಪೂರ ಹಾಕೊಂದುಲ್ಲೆರ್ ಪೂರ ಪೂರ ಟೂರಿಸ್ಟ್ ನಕುಲು. ಉಂದೊಂಜಿ ವ್ಯೂ ತೂಲೆ ನಮ್ಮ ನಮ್ಮ ಬೋಟ್ ಪಿದಡುನ ತೂಲೆ. ನಮ ಇತ್ತೆ ಈ ಸೈಡ್ ಇರ್ದು ತಣ್ಣೀರ್ ಬಾವಿ ಪೋವೊಂದುಲ್ಲ ಸುಲ್ತಾನ್ ಬತ್ತೇರಿರ್ದ್. ಅಲ್ಲಿ ಬೋಟ್ ರೈಡ್ ಎಂಕಲ್ನ ಸ್ಟಾರ್ಟ್ ಆಂಡ್. ಪೊಸ ಜವನೆರ್ ಪೂರ ಬೈದೆರ್ ಪೂರ ಸೆಲ್ಫಿ ಪೂರ ದೆತ್ತೊಂದುಲ್ಲೆರ್. ನಮ್ಮ ಊರುಗ್ ಪೂರ ಟೂರಿಸ್ಟ್ ನಕುಲು ಪೂರ. ಸೊ ನಮ್ಮ ಟೂರಿಸಂ ಇಂಪ್ರೂವ್ ಆವೊಡು ಬಾರಿ ಶೋಕುದ place Tannir Bavi Sultan Bathery. So boat ride ಕೂಡ ಇಂಪ್ರೂವ್ ಆವೊಡು ತೂಲೆ ಮಸ್ತ್ ಜನ ಟೂರಿಸ್ಟ್ ಬರ್ಪೆರ್. ಸೊ ತೂಲೆ ಎಂಕಲ್ಲ ಬಾರಿ ಖುಷಿಟ್ ಉಲ್ಲ ಅಂಚನೆ ಮಸ್ತ್ ಟೂರಿಸ್ಟ್ ನಕುಲು ಬರೊಂದುಲ್ಲೆರ್. ಅರ್ಮಾನ್ಲ ಅರ್ಮಾನ್ನ ಮಮ್ಮಿಲ ಬಾರಿ ಖುಷಿಟ್ ಉಲ್ಲೆರ್ ಫಸ್ಟ್ ಬೋಟ್ ರೈಡ್ ಮಲ್ಪದ. ಸೊ ತೂಲೆ ಎಂಕುಲು ಇತ್ತೆ ಆ ಸೈಡ್ ಕ್ರಾಸ್ ಮಂತೊಂದುಲ್ಲ ಆ ಸೈಡ್ ತಣ್ಣೀರ್ ಬಾವಿ. ಬೋಟ್ ರೈಡ್ ಕಾಂಡೆ 7 ಗಂಟೆ ಸ್ಟಾರ್ಟ್ ಆಂಡ ಬಯ್ಯ 7 ಗಂಟೆ ಮುಟ್ಟ 7:30 ಮುಟ್ಟ ಉಂಡು. ಸೊ ಅಂಚಿ ಹಿಡ್ದು ಅಂಚಿ ಪೋಪಿನಕ್ಲೆಗ್ ತಣ್ಣೀರ್ ಬಾವಿ ಬೀಚ್ ಪೋಪಿನಕ್ಲೆಗ್ ದಾಲ ಟೆನ್ಷನ್ ಇಜ್ಜಿ. 6 ಗಂಟೆ 7 ಗಂಟೆ ಮುಟ್ಟ ಅಲ್ಪ ಎಂಜಾಯ್ ಮಂತ್ ಟೈಮ್ ಪಾಸ್ ಮಂತ್ ಬರೊಲಿ. ಸೊ ಎಲ್ಲೆ ಜೋಕ್ಲೆಗ್ ಟಿಕೆಟ್ ಇಜ್ಜಿ 7 ವರ್ಷ ಇರ್ತದ 7 ವರ್ಷದ ಮಿತ್ತ ಜೋಕ್ಲೆಗ್ ಮಾತ್ರ ಟಿಕೆಟ್ ಬೊಕ್ಕ ನಾರ್ಮಲ್ 20 ರೂಪಾಯಿ. ಸೊ ಮಲ್ತೆರ್ ಕ್ರಾಸ್ ಮನ್ಪೆರೆ ಬೋಟ್ ಸೊ ಒಂಜಿ ಖುಷಿತ ಬೋಟ್ ರೈಡ್ ಪೂರೆಗ್ಲ ಎಂಜಾಯ್ಮೆಂಟ್ ದ ಒಂಜಿ ಬೋಟ್ ರೈಡ್. ಆ ಸೈಡ್ ದ ಬ್ಯೂಟಿಫುಲ್ ವ್ಯೂಸ್ ತೂಲೆ ಬಾರಿ ಶೋಕುದ ವ್ಯೂಸ್ ತೋಜೊಂದುಂಡು. ಪೂರೆರ್ಲ ವೀಡಿಯೋ ಪೂರ ಮಂತೊಂದುಲ್ಲೆರ್. ನಮ್ಮ ತಣ್ಣೀರ್ ಬಾವಿ ಮಸ್ತ್ ಶೋಕ್ ತೋಜೊಂದುಂಡು. ನಮ್ಮ ಬಾರಿ ಶೋಕುದ ಒಂಜಿ ಬೋಟ್ ರೈಡ್. ಈ ಸೈಡ್ ಗ್ ತೂಲೆ ನಮ್ಮ ಸ್ಟಾಪ್ ತೋಜೊಂದುಂಡು. ನಮ್ಮ ತಣ್ಣೀರ್ ಬಾವಿದ ಸ್ಟಾಪ್. ನಮ್ಮ ಇಕರ್ದ ಬೋಟ್ ಡ್ರೈವರ್ ಪಂಡೆರ್ ನಿಕ್ಲೆಗ್ ಆ ಸ್ಟಾಪ್ ಡ್ ಜಪ್ಪರೆ ಅಂದ್. ತೂಲೆ ನಮ್ಮ ಸ್ಟಾಪ್ ಬತ್ತುಂಡು. ಸೊ ನಮ್ಮ ಈ ಸೈಡ್ ಜತ್ತುದು ತಣ್ಣೀರ್ ಬಾವಿ ಪೋಪ. ಸೊ ನಿಕ್ಲೆಗ್ ಈ ವಿಡಿಯೋ ಲೈಕ್ ಆಂಡ ಲೈಕ್ ಕೊರ್ಲೆ, ಎಂಕಲ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೋಟುಡು ಜಪ್ಪುನಗ ವಿಚಾರ ಮಂತೆ ಜಾಗ್ರತೆ ಮಂತೊನ್ಲೆ ಜೋಕುಲೆನ್ ಪೂರ. ಬೊಕ್ಕ ನಮ್ಮ ತಣ್ಣೀರ್ ಬಾವಿದ ವಿಡಿಯೋ ನೆಕ್ಸ್ಟ್ ಬರೊಂದುಂಡು.